ಎಡ್ಮ ಕೇಜ್ ಕಟ್ಟದ ಕೋರಿ ಬೇಯೊಂದುಂಡು ಬೈ ಅಂತೆ. ಇತ್ತೆ ಅಜಿಲದ ಸೋರ್ತಿ ಅದಿತ್ತು ದೊಡ್ಡ ಮನೆಗಳ ಸೋರ್ತಿ ಅಲ್ತ ರೆಡಿ ಆವೊಂದುಂಡು. ಅವಳು ಅಗಲು ರೆಡಿ ಮಲ್ತೊಂದು ಉಪ್ಪಡ್. ಯಾನ್ ರಪ್ಪ ಮೀದು ಬೊಕ ಅಡೆ ಪೋಪ ಬಯ್ಯದ ವನಸ್‌ಗೆ ಎಂಕಲೆಗ್. ನನ ರಡ್ಡ್ ರಡ್ಡ್ ಸೋರ್ತಿ ಈ ವರ್ಷ ಹೊಡ್ದಿಂಚಿ ರಡ್ಡ್ ಇಲ್ಲಾದ ಪೋಯಿ ಪೋಯ್ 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 ಮುಲ್ಪ ಪೋರೆನೆ ಬಂಗ. ಇತ್ತೆ ಅಲ್ತ ಸೋರ್ತಿ ಅದು ಅವಳು ಇಲ್ಲಡಾನತೆ. ಇತ್ತೆ ಮೂಲು ಮೂಲು ರೆಡಿ ಆವೊಂದುಂಡು ನನ್ನ ಬಯ್ಯದ ವನಸುಗು. ಬೇರೆ ಅಟಿಲ್ದ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಅತ್ತೇನ ಇರೇನು ಅಟಿಲ್ ಬೋಡನ ಬಾಯ್ ಬರ್ತಿದ್ಯಾ ಮೇರೆ ಅಟಿಲ್ದಾರು. ನಿಗಳ ವಾ ಫಂಕ್ಷನ್ ಅಟಿಲ್ ಮಲ್ತು ಕೊರ್ಪೇರ ಅದು ಬೋಡಂದಾರೇನು ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಅತೇನ. ಓಕೆ, ಮಲ್ಪೇರು ನೀರು ಬೇಗ ಬೇಗ ಪೇರೇಲೆ. ಅಟಿಲ ಒಂದುಂಡು. ಯಾನ್ ಮೂಲು ಮೆಲ್ಲ ಒಂತೆ ಕಬಾಬ್ ಮಲ್ತೊಂದುಲ್ಲೆ ಒಂತೆ ಚೂರೆ ಕಬಾಬು ಮಲ್ತು ತಿಂದು ಅಲ್ತ ಸೋರ್ತಿ ವನಸು ಪೋಪಿ ತಲೆ ತೋಜುನೆ ಇಜ್ಜತೆ ಮಲ್ಲೆಜ್ಜಿ. ಕಬಾಬ್ ಮಲ್ತದಾಂಡ್ ಅಂಡ ದಾದ ಏನು ಗೊತ್ತುಂಡಿ, ಕಬಾಬ್ಗೆ ಮುಂಚಿದ ಬೊಡಿ ಪಾಡ್ರೆ ನೆನಪು ಹೆಚ್ಚಿ. ಪೂರ ಫ್ರೈ ಆಯ್ ಬೊಕ್ಕ ನೆನಪಂದ ದಾದ ಮಲ್ಲೆಜ್ಜಿ. ಅಂಡಲ ಮಲ್ತದು ಇದು ಬೈದ ತಿಂತುಜಿ. ಒಂಜಿ ಟೇಸ್ಟ್ ತೂನ ಗೊತ್ತಾಂಡ ಖಾರ ಕಮ್ಮಿ ಆಗ್ತದೆ. ನನ್ನ ನಮ್ಮ ಕುಡೊಂಜಿಲ್ಲ ಪೋಯಿ ಸೊರ್ತಿಗ್ ವನಸುಗು. ಒಂದಿನ ಕಟ್ಟದ ಕೋರಿ ಐತೆ, ಕಟ್ಟದ ಕೋರಿ ತುಲೆ. ಏತ್ ಕೆಜಿ ರೇಟ್ ಅಂದಾಜಿಗೆ? ಎಡ್ಮ ಕೆಜಿ ಕಟ್ಟದ ಕೋರಿ ಬೇಯೊಂದುಂಡು ಬಯ್ಯದ ಸೋರ್ತಿಗ್. ಹಾಂ, 10 ಕೆಜಿ ಮಿತ್ತುಂಡುಗೆ. ಅಲ್ಲ ಎಂಕಲ್ನ ಅಟಿಲ್ ಮಲ್ಪುನಾರ್ ತುಲೆ. ಒಂದು ಕಟ್ಟದ ಕೋರಿದ ಸಾರೆ ಕಟ್ಟೋಜಾಯಿನ ಸುಕ್ಕಾವೆ. ಎಡ್ಮ ಗಂಟೆ ರಾತ್ರಿಗೆ ಏನಂತೆ ಚಳಿ ಕೈಪುನು. ಅಂಚಲ ಚಳಿ ಮೂಲು. ಎಂಕ್ಲ ವನಸು ಪೋರೆ ಪಿದರ್ದ ಅದ ಮುಟ್ಟ ಚಳಿ ಕೈಪುನು. ಹುಲ್ಲೇ ಒಂದು ಬರ್ತೀನಿ ಕೂಡ ಹೋಯ್ರಾ ಹೊರ ತಿರ್ತಿರ್ತೇವೆ ಮಿಕ್ಕ ಕುಲ್ಲರೆ. ಪೋಯಾ. ಮಿಕ್ಕ ಕುಲ್ಲರೆ. ಇಂದ ಬಂದು ಜಪ್ಪನ ಲೋಕಲ್ ಕಡಿದಿತ್ತು. ಲಾಯ್ ಬಂದು ಮಾತ್ರ ಗುಡ್ಬದಿಯರಲ್ಲಿ. ಚೂರಿ ಆವಾಗೆ. ಹೊಡಿಯ ಲಾಯ್ ತಿಂದ ಖುಷಿ. ಹಾಂ, ಯಾವ್ದು ಕಟ್ಟದ ಕೋರಿ ಐತಿ. ಎಂಕಲ್ಲ ಒನಸಂಡು ಇತ್ತೆ ಲೈಟ್ ಬತ್ತೀನಿ. ಎಂಕ್ಲ ಕತ್ತಲೆಡೆ ಬಂದ ಚಾರ್ಜರ್ದ ಲೈಟ್ ಇಡು ಒನಸ್ ಮಲ್ತೀನಿ. ಅಂಚಾದ ನಿಕಲೆಗ ವೀಡಿಯೋ ಮಲ್ದಿನ ಪೂರ ಕರೆಕ್ಟ್ ತೋಜೊಂದು ಇತ್ತಿಜಿ. ಒನಸ ದನ ಇಲ್ಲ ಪಿದನ್ನು. ಇತ್ತೆ ಲೈಟ್ ಬತ್ತೀನಿ. ಬರ್ತ್ಡೇ. ವಿಡಿಯೋ ಕಾಲ್ ವಿಡಿಯೋ ಮಾಡ್ತೀನಿ. ನನ್ನ ಎಲ್ಲ ಜೊಪ್ಪು ನನಗೆಲ್ಲ ಪಿದಾಡ್ನಿ ಕುಡಿ ಪಿದಾಡ್ನು. ನಾನು ಎಲ್ಲ ಕಾಣೆ ಪಿದಾಡ್ನು ಗಂಟು ಮುಟ್ಟೆ ಕಟ್ಟು. ಹಾ, ಪೋಯ್ ಪೋಯ್ ಬತ್ತೆ. ಸಿಂಹಗಾಳಿ ಪೂಜೆ ಉಂಟು. ಕುಲ್ವ ನಂಬ ಕುಲ್ಲು ಜೇಗೆ ಪೋಯ್ ನಮ್ಮ ಕತ್ತಲಿಗೆ. ಊಟ ಆಗಿ ಹೊರಡುವುದು ನಾವೀಗ. ಕತ್ತಲೆ ದಾಲ ತೋಜಿ ಪೊಕ್ಕಡೆ ಮಲ್ತೊಂದೆ ಬೋಡು. ಎಂಚಿನ ಚಲಿ ಕುಂಬಾರುಂಡುಗೆ ಉಲ ಒಂಚೂರು ಬೆಚ್ಚಾಂಡ್ ಇತ್ತೆ ಕೂಡ ವಾ ಉಂದು ಪೂರ ಕತ್ತಲೆ. ತುಲೆ ಯಾನ್ ಪಿದಾಡ್ದೆಗಳ ಪಿದಾಡ್ತಿಜಿ, ಮೋನೆ ನೀರು ಪಾಡ್ದು ಸೀದಾ ತುಲೆ ಬ್ಯಾಗ್ ಪಾಡೊಂದು ಪಿದಾಡ್ನಿ ಪಂಡ ರೆಡಿ ಆತುಜಿ. ಇತ್ತ ಗಂಟೆ 6:45 ಪೋಪಿನಿತ್ತೆ. ಮೆನ ಮೆಗ್ಗೆನ ಸ್ಕೂಟಿ ಉಂಡು ಐಟ್ ಬತ್ತೆ ಪುರ ಪೋಯಿ ಅಲ್ಲ ಅವು ಸ್ಕೂಟಿಡ್ ಪೋಪಿನಿತ್ತೆ ಯಾನ್. ಎಂಕುಲು ಆ ಸ್ಕೂಟಿಡ್ ಬರೋಡಾಂಡ್ ಇರೆ ಬೋಡು ಬಾ ಚಲಿಟ್ ಪೂರ ಮರ ಕಟ್ಟದೆ ಪೋದಿತ್ತೆ. ಎಂಕ್ ಸ್ಕೂಟಿಡ್ ಜಪ್ಪುನಗನೇ ಯಾನ್ ತಿರ್ತ್ ಬೂರ್ದೆ. ದಾಯೆ ಪಂಡ ಕಾರ್ ಪೂರ ಮರ ಕಟ್ಟುದು ಬ್ಯಾಲೆನ್ಸ್ ಮಲ್ಪರೆ ಆವೊಂತುಜಿ ನಡಪರೆ, ಅಂಚಲ ಚಲಿ. ಅವು ಗಾಳಿ ಬೀಜೊಂದು ಬರ್ಪುಂಡತ್ತೆ ದೋಪದ ಕಟ್ಟಿಡ್ ಬೊಕ ಕೇನುನೆ ಬೊರ್ಚಿ. ಯಾನ್ ಚಲಿಟ್ ಮರ ಕಟ್ಟದೆ ಪೋದಿತ್ತೆ ಯಾನ್. ಏದಗೊರ ಇಲ್ಲ ಬರ್ಪುಂಡು ಆದಿತ್ತು ಎಂಕ್. ಇಲ್ಲ ಬೊತ್ತ ಜಪ್ಪುನಗ ಯಾನ್ ನಮಸ್ಕಾರ ಪಾಡೊಂದೆ ಬೈದಿ. ಪಂಡ ಕಾರ್ ಪೂರ ಇನಂದಿನ ಚಲಿಕ್ ಫುಲ್ಲು ಉಂದಾದಿತ್ತು, ಮರ ಕಡ್ದು ಪೋದಿತ್ತು. ಫೈನಲಿ ಯಾನ್ ಇಲ್ಲ ಬತ್ತೆ. ಖಾಲಿ 5 ನಿಮಿಷಡು ಎಂಕುಲು ಇಲ್ಲಾಗ್ ಬೈದ. ಬತ್ತುದು ಪೂರ ಒಂಜಿ ರಾಸಿ ಕುಂಟಾರ್ದರಿತ್ತು, ಪೂರ ಕುಂಟಾರ್ದದು ಬತ್ತುದು ಇತ್ತೆ ಕುಲೋಂದಿನಿ. ನನ ಅದೇ ನನ ದಾಲೆಜ್ಜಿ ಒಂದು ವ್ಲಾಗನ್ನು ಇಡೆಗೆ ಎಂಡ್ ಮಲ್ಪುನು. ನನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ. ಒಂದು ವೀಡಿಯೋ ಇಷ್ಟ ಆಂಡ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ. Okay, bye.